ಮಾಣಿ ನಾಗರಾಜ್ ಶೆಟ್ಟರ್ನ ಒಂಜನೇ ನಂಬರ್ ತರಲಿಕ್ಕೆ ನಾಗರಮಲ್ಲ ವಿಭಾಗದ ಒಂಜನೇ ಬಹುಮಾನ. ಮಾಣಿದ ಕುಟ್ಟಿ ಆಯ್ತು ಎಂದು ಈ ಸರ್ತಿ ಏತ್ ಮೆಡ್ಲ್ ಮಲ್ತೇನೆ ನಿಂದು? ಈ ಸತಿ ಏಳ್ ಮೆಡ್ಲ್, ಏಳು ಏಳು ಟೈನ್ ಫಸ್ಟ್, ರಡ್ಡ್ ಸೆಕೆಂಡ್. ಒಂಜಿ ಮಂಗಳೂರು ಮಾರ್ಕಡ ಬುದಾಡ್ ಇತ್ತಿರಿ. ಕುಡ್ಲ ಕಂಬಳಡ್, ಮಂಗಳೂರು ಕಂಬಳಡ್ ಅವಳು ಸೆಕೆಂಡ್ ಆಂಡ್. ಬೊಕ್ಕೊಂಜಿ ಪುತ್ತೂರು ಸೆಕೆಂಡ್. ಎ ಬಿ ಅಲ್ಪ ಎ ಬಿ ಫಸ್ಟ್ ಸೆಕೆಂಡ್ ನಮಕಿ. ಅಲ್ಪ ಸುರತ್ಕಲ್ ಖಂಡಿಗೆದ ಪಾಂಚೆಲ ಸಂತುಲ ನಮ್ಮ ಅವಳ ನಮ್ಮ ಬುದಾಡ್ ಇತ್ತೀನಿ. ಅಯ್ಯೋ ಫಸ್ಟ್ ಅಂಚ ನಂದು ಕುಟ್ಟಿಲ ಗುಂಡುಲ ಸೆಕೆಂಡ್. ಬೊಕ್ಕ ಜಪ್ಪುಡು ಎ ಬಿ ಆಂಡ್ ನಮಕ್. ಜಪ್ಪುಡು ಒಂದು ನಮ್ಮ ಕುಟ್ಟಿ ಗುಂಡು ಫಸ್ಟ್. ಸೆಕೆಂಡ್ ನಾಯನಾಡಿ ಗುತ್ತದ ಅವು ಫೈವ್ ಸ್ಟಾರ್ ಕುಟ್ಟಿಲ ಅವು ಮಂಜುಲ. ಬೊಕ್ಕ ಬಂಟ್ವಾಳ ಕಂಬುಲ, ನಮ್ಮ ಊರ್ದ ಕಂಬುಲ, ಅಲ್ಪಲ ನಮಕ್ ಎ ಬಿ ಫಸ್ಟ್ ಸೆಕೆಂಡ್ ಆಂಡ್. ಅಲ್ಪ ಮಾಣಿ ನಾಗರಾಜ್ ಶೆಟ್ಟಿ ಬುದಾಡಿತ್ತೀನಿ. ಕುಟ್ಟಿಲ ಗುಂಡುಲ ಫಸ್ಟ್ ಸೆಕೆಂಡ್, ಸಂತುಲ ಮಣಿಲ. ಇತ್ತ ಆ ಕಂಬುಲದ ಬೊಕ್ಕ ಆ ಕಂಬುಲದ ಜೋಡಿ ಆಯ್ನಿ. ಐದೊಕ್ಕ ಜೋಡಿ ಬಾರಿ ಬಾರಿ ಶೋಕ್ ಪಾದೇರ್ಲು. ಟಾಪ್ ಟೈಮಿಂಗ್ ಪಾರ್ದು ನೀರು. ಬಾರಿ ಶೋಕ್ ಪಾರೊಂದುಲ್ಲ ಸಂತುಲ ಮಣಿಲ. ಸಂತುನಲ ನಮಕ್ ನಮಕ್ ಚಾಂಪಿಯನ್ ಆವಡ ಸಂತುನಲ ಒಂಜಿ ಮೇಯ್ನ್ ರೋಲ್ ಉಂಡು. ಕಾಂಟ್ರಿಬ್ಯೂಷನ್. ಕಾಂಟ್ರಿಬ್ಯೂಷನ್ ಉಂಡು. ಅಂಡ್ ಎನ್ನ ಪಪ್ಪ ಪನೊಂತೆರ್ ದುಂಬು ದುಂಬುಡ್ದೆ ಲಾಸ್ಟ್ ಇಯರ್ ಎಂಕ್ಲೆ ಮೆಡ್ಲ್ ಆದಿತ್ತ ಇಜ್ಜಂಡ್, ಈ ವರ್ಷ ಚಾಂಪಿಯನ್ ಆಕಿಯ. ಲಾಸ್ಟ್ ಅಪ್ಪ ಪನೊಂತೆರ್ ಮೆಡ್ಲ್ ಆವೊಡಂಡ ಒಂಜಿ ನಮ್ಮ ಟೀಮ್ಗೆ ಮೆಡ್ಲ್ ಆವೊಡಂಡ ಐಟ್ ಮೂಜಿಲ ಕರೆಕ್ಟ್ ಇಪ್ಪೊಡು. ಏರು ಗಿಡವುನಕುಲು ಮೇಯ್ನ್, ಏರು ಬೊಕ್ಕ ಏರು ಗಿಡವುನಕುಲು ಬೊಕ್ಕ ಏರು ಮಾತಾದ್ ಬುಡ್ಪಿನಕುಲು, ಮೂಜಿ ಮೂಜಿ ಇಂಪಾರ್ಟೆಂಟ್ ರೋಲ್ ಇಪ್ಪುಂಡು. ಎಂಕಲ್ನ ಈ ವರ್ಷ ಅಂಚ ಬಾರಿ ಶೋಕ್ ಇತ್ತೆರ್. ಮೂಜಿ ಮೂಜಿ ರೋಲ್ ಬಾರಿ ಶೋಕುಡು ಆತುಂಡು. ಅಂಚ ಎಂಕ್ಲೆಗ್ ಈತ್ ಮೆಡ್ಲ್ ಆಯೆರೆ ಅವು ಒಂಜಿ ಕಾರಣ. ಬೊಕ್ಕ ದಾದ ಪಂಡ ಗುಂಡುಲ ಎಂಕ್ಲೆಗ್ ಗುಂಡುಲ ಲಾಸ್ಟ್ ಇಯರ್ ಲಾಸ್ಟ್ ಐಕ್ ದುಂಬುದ ವರ್ಷ ಎಂಕಲ್ ಎಂಕಲ್ಡ್ ಇತ್ತಿಜಿ ಗುಂಡು. ಪೆರಂಗಾಲ್ಡ್ ಇತ್ತುಂಡು. ಚೆನ್ನನೊಟ್ಟಿಗೆಲ್ಲ ಮೆಡ್ಲ್ ಮಲ್ತೆರ್. ರಡ್ಡ್ ಮೂಜಿ ವರ್ಷದಿಂಚಿ ಗುಂಡು ಚಾಂಪಿಯನ್ ಚಾಂಪಿಯನ್ ಇರು ಮೂಜಿ ವರ್ಷದಿಂಚಿ. ಬೊಕ್ಕ ಎಂಕಲ್ನ ಕುಟ್ಟಿಗ್ ಪೇರ್ ಮಲ್ತುದು ಫಸ್ಟ್ ಕಂಬುಲಡ್ ಕರಂಡೆ ಮರೋಡಿ ಕರಂಡೆಗ್ ಇಂದು ಮಲ್ತೀನಿ, ಪೇರ್ ಮಲ್ತೀನಿ. ಕೊಯ್ನ್? ಐನ್ ಗುಂಡುನು. ಗುಂಡುನು. ಕುಟ್ಟಿಗ್ ಮರೋಡಿ ಮೋಡನ್ ಬಾಡಿ. ಮಾಡರ್ನ್ ಬಾಡ್ನಿ. ಆಂಡ ಕುಟ್ಟಿಲ ಗುಂಡುಲ ಸೆಮಿಟ್ ಸೋತುಂಡು. ಅವು ಕರಂಡೆಲ ಕರಂಡೆಲ ಗುಂಡುಲ ಪಂಡ ಕ್ವಾರ್ಟರ್ ಫೈನಲ್ ಫೈಟ್ ಕೊರ್ದು ಸೋತೀನಿ. ಅಂಡ ಬೊಕ್ಕ ನೆಕ್ಸ್ಟ್ ಕಂಬುಲ ಕಕ್ಕೆ ಬದವು ಕಂಬುಲ ಎಂಕುಲು ಒಂಜಿ ಜೋಡಿ ಚೇಂಜ್ ಮಲ್ತ. ಕುಟ್ಟಿನ ಗುಂಡುಲ ಬಾಡ್ಯ, ಅವು ಮರೋಡಿ ಮೋಡೆ ಬೊಕ್ಕ ಐನಿ ಕರಂಡೆನೆ ಬಾಡ್ಯ. ನೆಕ್ಸ್ಟ್ ಕಂಬುಲ ಸೆಮಿ. ಅಲ್ಲ, ರಡ್ಡೆಲ್ಲ ಸೆಮಿಕ್ ಹೋಗುದಿತ್ತ ಕಕ್ಕೆ ಬದವಡು? ರಡ್ಲ ಸೆಮಿಕ್ ಹೋಗುದಿತ್ತ. ಬೊಕ್ಕ ನಮ್ಮ ಕುಟ್ಟಿಲ ಗುಂಡುಲ ಆನಿ ಮೆಡ್ಲ ಆತು. ಆಂಡ ಪಾಂಚ ಬೊಕ್ಕ ಸಂತು ಸೆಮಿಟ್ ತಿಕ್ಕಿನಿ. ಐಕ್ ಪಾಂಚಗ್ ಸಾಲ್ ತಿಕ್ಕು, ಪಾಂಚಗ್ ಸಾಲ್ ತಿಕ್ಕಿನ ಅವು ಬಾರಿ ಜೋರತಿ. ಇಂಚ ಒಂಜಿ ಒರ್ಂಬ ಪಲ್ಸ್ಡ್ ಅವು ಹಾಕುನಾನಿ. ಆಯ್ತಾ ನೆಕ್ಸ್ಟ್ ಕಂಬುಲ ಬಾರಾಡಿ ಎಂಕ್ಲೆಗ್ ಫಸ್ಟ್ ಮೆಡ್ಲ್. ಬೊಕ್ಕದ ಬೊಕ್ಕದ ಬೊಕ್ಕ ಮೂಜಿ ಕಂಬುಲ ಎಂಕುಲು ಬೇರೆ ಬೇರೆ first second first second first second ಮಲ್ತ. ಬೊಕ್ಕ ಅಂಚನೆ ಪುತ್ತೂರುಡು ಮೆಡ್ಲಾಂಡ್. ಎಂಕ್ಲೆ ಬೋಡೈನ ಕಂಬುಲ ಪೂರ ಮೆಡ್ಲಾಂಡ್, ಚಾಂಪಿಯನ್ ಲಾಂಡ್. ಎ ಬಿ ಏತಾತನ್ ಟೋಟಲ್ ಈ ಸರ್ತಿ? ಟೋಟಲ್ ಎ ಬಿ ಮೂಜಿ ಎ ಬಿ ಆತು ಈ ಸತಿ. ಒಂಜಿ ಪುತ್ತೂರುಡು. ಪುತ್ತೂರುಡು. ಜಪ್ಪು ಜಪ್ಪಿನ ಮಗರು ಬೊಕ್ಕ ಬಂಟ್ವಾಳ. ಬಂಟ್ವಾಳ. ಬೊಕ್ಕ ನಮಕ್ ಇತ್ತ ಎ ಬಿ ಅವಡಂಡಲ ಆರು ಎಂಬತ್ತದಾರು. ಎಂಕ್ಲೆಗ್ ಮಾತ ಇತ್ತ ಮಾತೆಲ್ಲ ಪನಿಯರುಂಡು. ಎಂಬತ್ತದಾರು ಅಪ್ಪಣ್ಣೆ ಆರು ಆರೆ ಎಂಕ್ಲೆಗ್ ಮೇಯ್ನ್ ಇತ್ತ ಎ ಬಿ ಅವಡಂಡ. ಆರ್ ಸಂತೂನು ಕೊರ್ದು. ಬೊಕ್ಕ ಆರ್ ಮಂಜನ್ನೆ ನಕ್ರದ. ಆರ್ ಪಂಡ ಸಂತುಲ್ಲ ಮಣಿಲ್ಲ ಜೋಡಿ ಮಲ್ತಿರು. ಪಾಂಚಾನ್ ಪೂರ ಜೋಡಿ ಆರೆ ಮಲ್ದಿನಿ. ಸಂತ ಮೂಡು ಮೂಲೆ ದತ್ತೊಂದಿತ್ತಾರೆ ಸಂತನು. ಲಾಸ್ಟ್ ಇಯರ್ ಎಂಕ ಮುಲ್ಪನೆ ಇತ್ತುಂಡು ದಪ್ಪುನಗ ಮಾತ. ಅಂಚ ಆರ್ ಪಂದಿತ್ತೇರು, ಸಂತುನು ನಿಕ್ಲೆಗ್ ದಪ್ಪುನಗ ಇತ್ತುಂಡದ, ನಿಕ್ಲೆಗ್ ಮೆಡ್ಲ ಅಂಡ ನಿಕ್ಲೆಗ್ ಮೂಜಿ ರಡ್ಡ್ ಮೂಜಿ ಕಂಬುಲ ಹ್ಯಾಂಗ್ ಕೊರ್ಪೆ. ನಿಕಲ್ನ ಪುದರ್ ಗಿಡಗ ಅಂಚ ಪಂಡೇರು. ಅಂಚ ಆರ್ ಅಪ್ಪನ ಅಪ್ಪಣ್ಣೆಲ ನಾ ಎಂಕಲ್ನ ನಾಗದಿದ್ದಿಲ್ಲ ಎಡ್ಡೆ ಫ್ರೆಂಡ್ಸ್ ಆಕುಲು. ಅಂಚ ಆರ್ ಏರುನ್ ಕೊರಿಯೆರ್ ಎಂಕ್ಲೆಗ್. ಹ್ಮ್ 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 ಇದೇ ಕುಟ್ಟಿನ ಪೂರ ಜಾತೆ ಗುಂಡುನೊಟ್ಟಿಗೆ ಮೆಡ್ಲ ಆಯ್ನಲ್ಲ ಮಾತ ಏಳು ಮೆಡ್ಲ ಆಯ್ನಲ್ಲ ಗುಂಡುನೊಟ್ಟಿಗೆ ಬೇತ ಬೇತ ಪಾಡ್ದಿದ್ದಾರೆ ಕುಟ್ಟಿನ. ಕುಟ್ಟಿಗ್ಲ ಗುಂಡುಗ್ಲ ಮೆಡ್ಲಾಂಡ್. ಐದೊಕ್ಕ ಗುರುಪುರ ಕಂಬುಲಡ್ ಒಂಜಿ ಚೇಂಜ್ ಮಲ್ತ ಕುಟ್ಟಿ. ದಾಯೆ ಪಂಡ ಒಂತೆ ಶೆಕೆಕ್ ಕಮ್ಮಿ ಬರಡ್. ಐಡ್ದು ಐಡ್ದು ಒಂಜಿ ಮಾರ್ಚ್ ಫೆಬ್ರವರಿ ಮುಟ್ಟ ಟಾಪ್ ಇರು. ಕುಟ್ಟಿ ಟಾಪ್ ಬುಡ್ದು ಬಾರ್ನೇಟ್ ಬೊಕ್ಕ ಅಂತೆ ಕಮ್ಮಿ ಪಾರಂದೇರು. ಅಂಚ ಚೇಂಜ್ ಮಲ್ತ ಲಾಸ್ಟ್ ರಡ್ಡ್ ಕಂಬುಲ ಇಪ್ಪುನ ಗುರುಪುರ ಕಂಬುಲಗ್ ಗುಂಡುಗು ಉಡುಪಿ ಉಡುಪಿ ವೇಲೂರು ಬೊಲ್ಲನ್ ಪಾಡ್ಯ. ಬೊಕ್ಕ ಕುಟ್ಟಿಗ್ ಗೋಳಿದಡಿ ಅಪ್ಪುನು ಪಾಡ್ಯ. ಗುಂಡುಲ ಉಲ ಬೊಲ್ಲೆಲ ಸೆಮಿಕ್ ಬತ್ತಿತ್ತುಂಡು. ಇದು ಕುಟ್ಟಿಲ ಗೋಳಿದಡಿ ಅಪ್ಪುಲ ಪದ್ನಾಜೆಟ್ ಇದು ಆತುಂಡು ಅಂಚಿಂಚಿ ಅದು. ಬೊಕ ಇತ್ತೆ ನೆಕ್ಸ್ಟ್ ಕಂಬುಲ ಎಂಕುಲು ಒಂದು ಬಲ್ಕುಂಜೆ ಕಂಬುಲ. ಲಾಸ್ಟ್ ಕಂಬುಲ. ನಾಡಿ ಗುತ್ತದ ಫೈವ್ ಸ್ಟಾರ್ ಕುಟ್ಟಿನೇ ಗುಂಡುಗು ಪಾಡ್ಯ. ಬೊಕ್ಕ ಕುಟ್ಟಿಗ್ ಅವು ಹರಿಮೀನಾಕ್ಷಿ ದಕುಲು ಆ ಬೊಲ್ಲ ಅಕಲ್ನ ಬೊಲ್ಲನ್ ಕೊರ್ದಿತ್ತೆರ್ ತಿಂಗ್ಳಿಗೆ. ಅಂಚ ಒಂಜಿ ಕೊರೊಡಾಂಡ್ ಕುಟ್ಟಿನೇ ಅಕಲ್ನ ಕಾಲಾಗ್ ಪಾಡ್ಯರ ಕೊರಿ. ಅವು ಅವು ಪದ್ನಾಜಿ ಅಂಚ ಅಂಚ ಆಂಡ್. ಬೊಕ್ಕ ಕುಟ್ಟಿಲ ಇದು ಫೈವ್ ಸ್ಟಾರ್ ಕುಟ್ಟಿಲ ಗುಂಡುಲ ಇದು ಚೂರು ಚೂರುಡು ಮೂಜಿ ಪಲ್ಸ್ಡ್. ನಮ್ಮ ನಮ್ಮ ನಾಲ್ಕು ಎನ್ಮ ಕ್ವಾರ್ಟರ್ ಫೈನಲ್ ಹ್ಮ್ ಹ್ಮ್ ಆನಿ ಒಂಜಿ ತಂದು ಗಿಡ ತಿತ್ತೀರಿ ನಿಶ್ವನ್ ಎತ್ತಿಜೇರು. ಅಂದು ಅಂಚ ಮಾತ ಮೆಡ್ಲೈನ್ ಗುಂಡು ಕುಟ್ಟಿಗೆ ಏಳು ಮೆಡ್ಲೈನ್ ಅವೇ ಜೋಡಿಗೆ. ಅಂದಂದು. ಹ್ಮ್ ಹ್ಮ್ ಕುಟ್ಟಿ ಕುಟ್ಟಿ ಇತ್ತ ಗಿಡ ಗಿಡವನ್ನ ಲಾಸ್ಟ್ ಇಯರ್ ನಮಗೆ ಗಿಡವನ್ನ ಪಂಡ ಗಿಡವಂತೀರ ಆನ ದಾದನ ಒಂಜಿ ಈ ವರ್ಷ ಯಾವ್ದಾಲ ಮಿಸ್ಟೇಕ್ ನಮ್ಮ ನಮೇಟ್ ಆತಿಜಿ. ನಿಶ್ವನ್ನೆ ನಿಶ್ವನ್ನೆ ಪನೋಡಿದ್ಜಿ ಅದಕ್ಕೆ ಟಾಪ್. ಬೊಕ್ಕ ನಿಶ್ವನ್ನಾಗ ಒಂಜಿ ಒಂಜಿ ರಡ್ಡ್ ಕಂಬಳ ಕಾರ್ ಬೇನೆ ಇಪ್ಪುನಗ ನಮ್ಮ ಪ್ರದೀಪಣ್ಣೆ ಸೂರಲ್ ಆರ್ಲ ಗಿಡ ದಿತ್ತೀರಿ. ಪುತ್ತೂರು ಆರೆ ಮೆಡ್ಲು ಅಂತಾನೆ. ಪುತ್ತೂರು ಆರೆ ಮೆಡ್ಲು ಬಂದಿನಿ. ಆರ್ಲ ಅರೆಲ್ಲ ದಾರ ಪನ್ಪಿಲಕ್ಕ ಇಜ್ಜಿ, ಆರ್ಲ ಎಡ್ಡೆ ಗಿಡ ಬೇರೆ. ಮಾತ ಪನ್ಪೇರಿ ಹೈಟ್ ಗುಜ್ಜ ಹೈಟ್ ಗುಜ್ಜ, ಆಂಡ ಆರ್ ಐನ್ ಪಂಡ ಗಲತ್ ಸಾಬೀತು ಮಲ್ಪೇರು. ಹ್ಮ್ ಹ್ಮ್ ಆರ್ ಶೋಕ್ ಗಿಡದ ಗಿಡದ ಕೊಡ್ತೇರು. ಅಂಚ ಬೊಕ ನಮ್ಮ ಸ್ವರೂಪಣ್ಣೆ ಆರ್ಲ ಎ ಬಿ ಮಲ್ಪೊಡಂಡ ಸೊ ಆರ್ ಸಂತುನ್ಲ ಮನಿನ್ಲ ಬೊಕ ಸಂತುನ್ಲ ಪಾಂಚಲ ಆರೆ ಗಿಡದಿನಿ. ಆರ್ನಾಲ ಒಂಜಿ ಕಾಂಟ್ರಿಬ್ಯೂಷನ್ ಉಂಡಾಯ್ತು. ಹ್ಮ್ ಹ್ಮ್ ಓವರಾಲ್ ಅದು ಎಂಚ ಒಂದುಂಡು ಪಂಡ ಚಾಂಪಿಯನ್ ಆಯರು, ಮೆಡಲ್ ಆತಿಜಾಂಡ್, ಈ ಸರ್ತಿ ನಿಕ್ಲು ಚಾಂಪಿಯನ್ ಆತಾರು ದಾದ ಪನ್ಪಾರು? ಲಾಸ್ಟ್ ರಡ್ಡ್ ವರ್ಷದಿಂಚ ಮೆಡ್ಲ್ ಆದಿಜ್ಜಾಂಡ್, ಅಂಚ ಅಂಚ ಎಂತ ಬೇಜಾರಿತ್ತು ನಿಕ್ಲೆಗ್. ಇತ್ತೆ ಕುಟ್ಟಿಲ ಗುಂಡುಲ ಇತ್ತೆ ಮೆಡ್ಲ್ ಆಂಡತೆ, ಚಾಂಪಿಯನ್ ಆಂಡತೆ, ಎಂಕ್ಲೆ ಬಾರಿ ಖುಷಿ. ಮಾತೆರೆಗ್ಲ ಇಲ್ಲಾಡ್ಲ ಪೂರ ಬಾರಿ ಖುಷಿ. ನನ್ನ ಎಲ್ಲಂಜಿ ಅವು ನಮ್ಮ ದುಬೈ ಬೊಕ್ಕ ನಮ್ಮ ಕುಡ್ಲದಕುಲು ಜಂಟಿ ಟೀಮ್ ಆಶ್ರಯ ದುಬೈ ಮಲ್ಪುನ. ದಕಲ್ನ. ಟೀಮ್ ದುಬೈ ಅಕುಲು ಜಂಟಿ ಆಶ್ರಯ ಮಲ್ಪುನ ಚಾಂಪಿಯನ್ಶಿಪ್ ಇದು ದಸರಾದ ಪೋಯರಂಡಿದೆ. ಅವು ಒಂಜಿ ಎಡ್ಡೆ ಪ್ರೋಗ್ರಾಮ್. ಒಂಜಿ ಸನ್ಮಾನ ಪೂರ ಮಲ್ತದೆ, ಬಾರಿ ಶೋಕು. ಅಂಚ ಅಲ್ಪ ಅಲ್ಪ ಬಾರಿ ಎಂಕ್ಲೆ ಖುಷಿ. ಇಂದು ಶಿವ ಶಿವ ಎಂದು ಬಂದು ಇಂದು ಆನಿ ಜಪ್ಪು ಎಲ್ಲ ಈ ವರ್ಷದ ಜಪ್ಪು ಕಂಬಳಡ್ ಲಕ್ಕಿ ಟಿಪ್ಪಿಗೆ ಇತ್ತೀನಿ. ಎಡ್ಡೆ ಮಾತ ಪಂಡಿರು, ಎಡ್ಡೆ ಕಂಜಿ ಎಡ್ಡೆ ಕಂಜಿ ಅಂಚ ದೆತ್ತೀನಿ. ಐನು ಲಕ್ಕಿ ಲಕ್ಕಡಿ ಕೂಡ ಎಂಕ್ಲೆ ಎಂಕ್ಲೆ ತಿಕ್ಕದು. ಬಾರಿ ಶೋಕು ಇದು, ಬಾರಿ ಶೋಕು ಆತದೆ ಕಂಜಿ ಸಾಂಕುದು ಮಾತ. ಅಂಚ ಶಿವ ದಾಯ್ತ ದಾಯಪಂಡ ಶಿವ ಅಂದ್ ಪುದರ್ ದಿಯರ್ ಒಂಜಿ ರೀಸನ್ ದೀತೆರ್ ನಾ ತಿದ್ದಿ. ದಾಯಪಂಡ ಆನಿ ಶಿವರಾತ್ರಿ ಇತ್ತನೆ. ಅಂಚ ಶಿವರಾತ್ರಿ ದಾನಿ ಶಿವ ಒಂದು ದೀಕ ಅಂದ್ ಬಂದಿರ್ ತಿದ್ದಿ. ಅಂಚ ದೀನಿ ಶಿವ ಶಿವ ಅಂತ ಪುದರ್. ಇದು ರಾಜುಬಾಯಿ ಇಜ್ಜಾರ ತೂವನ್ರ ಪೂರ ಏರಿತ್ತೆ. ರಾಜುಬಾಯಿ ಇಜ್ಜೆರ್ ಇತ್ತೆ. ಓಡೆ ಬತ್ತೀರಿ? ರಾಜುಬಾಯಿ ಓಡೆ ಬತ್ತೀರಿ? ರಾಜುಬಾಯಿ ಯು ಪಿ ಪೋತೇರು. ಇಲ್ಲಕ್ ಬತ್ತೀರಿ. ಹಾ ಹಾ ಇತ್ತೆ ಬಹದ್ದೂರ್ ಬಾಯಿ ಬೊಕ್ಕ ಪೃಥ್ವಣ್ಣೆಲ್ಲೆರ್. ಹಾ ಹಾ ಅಕ್ಲೆ ರಡ್ಡ್ ಜನ ತಗೊಂಡು. ತೂವನ್ ಬೇರೆ. ರುದ್ರೆ ಬಂದು ಪುರಾಣಿ ಏಲ್ ಎಣ್ಮ ಕಂಜಿಲ್ ನಮ್ಮ ಕಿದೆಕ್ ಬತ್ತ. ಅಪಗ ಬೆಲ್ಗಾಮುರ್ದು ಕಂಚಿನ ಕಂಜಿ. ಅವೆಂಗಲ ನಾಲ್ಕು ತಿದ್ದಿನ ಒಂಜಿ ಐಡಿಯಾ ಉಂಡು. ಪಡ ಅನುಭವ ಮಸ್ತ್ ಇಜ್ಜಿನಲ್ಲ, ಒಂಜಿ ಐಡಿಯಾ ಉಂಡು ಅದಕ್ಕೆ. ಇತ್ತೊಂಜಿ ಏಲ್ ಎಣ್ಮ ಕಂಜಿಲ್ ಬೈದ. ರಡ್ಡ್ ರಡ್ಡ್ ಮೂಲು ಉಲ್ಲ, ಪಂಡ ಮೂಜಿ ಕಂಜಿಲು ಉಲ್ಲ. ಮುರಾಣಿ ಬತ್ತಿನೆಟ್ ರಡ್ಡ್ ಮೂಲು ಉಲ್ಲ, ಮೂಜಿ ಬಂಗಾಡಿಡ್ ಉಂಡು ಉದಯನ ಅಲ್ಪ ಗುಂಡು ಅಲ್ಪ. ಪರಂಬೇರು ಬಂಗಾಡಿ ಪರಂಬೇರು. ಪರಂಬೇರು ಉಂಡು. ಬೊಕ್ಕ ಬೊಕ್ಕ ಮೂಜಿ ಗಿಲಿಪನ್ನಡ ಉಂಡು ಕಲ್ಲೇರಿ. ಹಾ ಹಾ ಅಲ್ಪ ಉಂಡು. ಅಂಚ ಪ್ಲಾನಿಂಗ್ ಉಂಡು. ಎನ್ ಏಲ್ ಎಣ್ಮ ಕಂಜಿಡ್ ಒಂಜಿ ಮೂಜಿ ನಾಲ್ ಕಂಜಿಲ್ ಪಾಸ್ ಆವಡ್ ಅಂತೀನಿ. ಮೂಜಿ ಟಾಪ್ ಕ್ಲಾಸ್ ಪಾಸ್ ಆಂಡಲ ಎಡ್ಡೆ ನಮಕ್. ಅಂಚ ಫ್ಯೂಚರ್ ನಮಕ್ ಒಂಜಿ ಇಂದಾಪುಂಡು ಮಲ್ಲ ಮಲ್ಲటి ಗಿಡ ಯಾರ ಅತೆ. ಬಾರಿ ಶೋಕು ಒಂಜಿ ಪಾರಂಡ ಐತೆ. ಐಕ್ ಕಂಜಿ ಎರು ಪೂರ ತಿಕ್ಕುಜೆತ್ತೆ, ಎರು ಕೊರ್ಪುಜೆರ್ ಎಲ್ಲ. ಅಂಚ ಒಂಜಿ ಆ ಐಡಿಯಾಡ್ ಒಂಜಿ ಎಂಕುಲು ಕಂಜಿನ ಮಾತ ಕಂತೀನಿ. ಇದು ಪಾಂಡು ಬಂದು. ಪಾಂಡು. ಪಾಂಡು ಐತೊಟ್ಟಿಗೆನೆ ಕಂಜಿನ ಕಂಜಿ. ಇದು ಇತ್ತೆ ಎಡ್ಡೆಡ್ ಸಾಂಕ್ ಒಂದುಲ್ಲೆರ್ ಬಾರಿ ಶೋಕುಡು, ಬಾರಿ ಲಕ್ಷಣ ಉಂಡು ಪಾರುನ ರಡ್ಡ್ಲ. ಅಂಚ ಪಾರುಂಡು ಒಂದು ಬಾರಿ ಒಂಜಿ ಉಂದುಂಡು. ಎಲ್ಲೊಂಜಿ ಡೇಟ್ ಫಿಕ್ಸ್ ಆತಿಜಿ, ಅಂಡ ಒಂಜಿ ಗಿಡಗಾನ ಒಂಜಿ ಉಂಡು ಬಂಟ್ವಾಳದ ಕರೆಕ್ಟ್. ಹಾ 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 ಕಂಜಿಲೇನು ಎಲ್ಲಿ ಅದೇ? ಎಲ್ಲಿ ಗಿಡಗಾನ ಉಂಡು ಪಂಡ ಪೇರ್ ಮಲ್ತದತ್ತು ಒಂಟಿಡ್ ಗಿಡಗಾನ ಉಂಡು. ಕಂಜಿಲ್ ಪಾರುಂಡ. ಇರಗ್ಲನ್ ಚಾನ್ಸ್ ತೂವಲಿ. ಅಂದು ತೂವಲಿ. ಒಂಟಿಡ್ ಗಿಡನ ಕತೆ. ಹಾ, ಎಂಗಲ್ ಒಳ್ಳೆ ಇರುತ್ತೆ, ಎನ್ನ ಎನ್ನಡಿಗೆ ಇಲ್ಲ ದೀಚು ಮಾತ ಒಳ್ಳೆ ಇರುತ್ತೆ. ಅಂಚ ಪಾರಳಿಂದ ಉಂಡು. ಓಕೆ ಓಕೆ ಎನ್ನ ತೂವಲಿ. ಸರಿ.